ಶೆಟ್ಟಿ ಎನ್ನೊಟ್ಟಿಗೆ ಗೆಸ್ಟ್ ಆದಿತ್ತೇರು ಇನ್ನೇರು ಥಿಯೇಟರ್ ತೂನಾಗ ಬಾರಿ ಖುಷಿ ಅಂದ ಸೂಪರ್ ಇತ್ತಿಂದ ಮೂವಿ ಸ್ಪೆಷಲಿ ರೂಪೇಶ್ ಶೆಟ್ಟಿಗೆ ಥ್ಯಾಂಕ್ ಯು ಪನ್ಪ ಈ ಮಸ್ತ್ ಖುಷಿ ಅಂದ್ರಿ ಸೂಪರ್ ಆದಿತ್ತನು ಅದೇ 100 ಡೇಸ್ ಪಕ್ಕ 100 ಡೇಸ್ ಪಕ್ಕ ಅವನ ಪೇರು ಮಸ್ತ್ ಇರ್ತಾರೆ ಲೈಕ್ ಅಡೆ ಕಾಮಿಡಿ ಪುರ ಅಂದೆ ಈರೆಗೆ ಕಾಮಿಡಿ ಮಸ್ತ್ ಫಿಲ್ಮ್ಗೂ ಪ್ರೋತ್ಸಾಹ ಕೊರ್ಲೆ ಸಪೋರ್ಟ್ ಮಾಡ್ತೀವಿ. ಹಲೋ ಮಾತಾಡಿಗ್ಲ ಉಡಲ್ ಜನ ಸೊಲ್ಮೇಲೆ ಕೊಡೊಂಜಿ ವಿಡಿಯೋಗೆ ಸ್ವಾಗತ ತುಲೆ ನಿಕಲು ತೋಂದುಲಾರು ಮಸ್ತ್ ಜನ ಮೂರು ಉಂತೊಂದೇರು ದಾಯಗ್ ಉಂತೊಂದೇರು ಪಾಂಡ ಇನಿ ಇಸ್ರೇಲ್ ರೂಪೇಶ್ ಶೆಟ್ಟಿ ನಿರ್ದೇಶನ ಮಲ್ದರ ಅಂಚಿತ್ನ ನಟನೆ ಮಲ್ದರ ಅಂಚಿತ್ನ ಅಂಚನೆ ನಮ್ಮ ಅನ್ನೆ ಸುನೀಲ್ ಶೆಟ್ಟಿ ಆಕ್ಟಿಂಗ್ ಮಲ್ದರ ಅಂಚಿತ್ನ ಜೈ ಫಿಲ್ಮು ಇಸ್ರೇಲ್ ರಿಲೀಸ್ ಆಗೋದೊಂದು ಸೊ ಇತ್ತೆ ವರ್ಂಬ ಕಾಲಕ್ಕೆ ಫಸ್ಟ್ ಶೋ ಇಸ್ರೇಲ್ ನಡತೊಂದು ಅಜ್ಜರು ಮಾತಾಡಲಿಲ್ಲ ಲೈನ್ ಒಂದೊಂದು ಬೇರೆ ఒక ಪಿಕ್ಚರ್ ಎಂಚೊಂಡು ಪಂಡದು ಎಂಕ್ಲು ಮುಲ್ತುರ್ದು ನಿಕ್ಲೆಗ್ ಪನ್ಪ ಎಂಚ ಪಿಕ್ಚರ್ ಒಂದೊಂದು ಸೊ ಅಂಚನೆ ಎಂಕ್ಲಿನ ಚಾನಲ್ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡಿರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಶೇನಾ ಎಂಚ ಪಿಕ್ಚರ್ದ ಬಗ್ಗೆ ಪಿಕ್ಚರ್ದ ಬಗ್ಗೆ ನನ್ನೆಲ್ಲ ಗೊತ್ತುಜಿ ದಾದ ಎಂಚಿನ ಅಂದೆ ನಾನಿತ್ತೆ ಬೋದು ತೂಪ ಅಂದು ಎಂಚೊಂಡು ರಿವ್ಯೂ ಪೂರ ಕೆಲವು ಪ್ರೀಮಿಯರ್ ಶೋತ ಎಂಟು ಬಂದೊಂದಲ್ಲಿ ಗೊತ್ತು ತೂಕ ಈ ಹೊಸ ಟ್ರೈ ಅಂದ ರೂಪೇಶ್ ಶೆಟ್ಟರ್ನ ಅಂಡ ಈಗಿನ ನಮ್ಮ ತುಳು ಮೂವಿ ಏಪಲ್ಲ ಕಾಮಿಡಿ ತೂಕ ದಾದ ಎಂಚಿನ ಬೊಕ್ಕ ತೂದು ಬರ್ತದೆ ಹಿರೇಗೆ ಬಂದ್ಪೆ ಈರೇನಪ್ಪ ಪಿಕ್ಚರ್ದ ಬಗ್ಗೆ ಖುಷಿ ಟುಲ್ಲರ ಎಂಚ ಇಪ್ಪೊಂದು ಒಂಜಿ ಅಂದಾಜಿರ್ನ ತುವಾರ ದುಂಬು ಬೊಕ್ಕಗೆ ನೋಡಿಗೆ ತುಲೆ ಮಾತಿರ್ಲ ಜವನಿಯರು ಬಾರಿ ಮೋನೆಡ್ ತೆಲ್ಕೆ ಉಂಡು ಮೋನೆಡ್ ತೆಲ್ಕೆ ಸೊ ತುಲೆ ಮಾತಿರ್ಲ ಲೈನ್ ಉಂತುದೇರೆ ಮಾತಿರ್ಲ ಕ್ಯೂ ಉಂತುದೇರೆ ನಾನು ನಿಕ್ಲು ಪೂರ ಕ್ಯೂ ಉಂತು ಅಂದಾರೆ ಓ ಪಿಕ್ಚರ್ ತುಲೆ ಪೂರ ಲೈನ್ ಫಸ್ಟ್ ಲೈನ್ ಇಡು ಉಂತುದೇರೆ ಏನ ನಿಮ್ದಾನೆ ಕ್ಯೂ ಅಂತನ್ನು ಜೈ ಮೂವಿಗ ಅಂದ್ರೆ ಬಾರಿ ಖುಷಿ ತುಲ್ಯಾರ ಮಾತೆಲ್ಲ ಫಸ್ಟ್ ಇಡುತ್ತುಲೆ ಅಲ್ಲೇ ಜೈ ಮಾತಾಡಿ ದುಂಬು ಬೇರೆ ಉಂತದೆ ಮೇಡಮ್ ಈರ್ದಾನೆ ಮಾತಾಡಿ ದುಂಬು ಉಂತದಾರೆ ಅಂಚ ಮಾತಾಡಿ ದುಂಬು ಬೇರುಳ್ಳೇರು ತುಲೆ ಮಾತೆಲ್ಲ ಟಿಕೆಟ್ ಮತ್ತೆ ಕಾತುಕೊಳ್ಳಿದ್ದಾರೆ ತುಲೆ ಮಾತೆಲ್ಲ ಫಿಲ್ಮು ತುವರೆ ಕಾತೊಂದುಲ್ಲೇರೆ ಸುಜನನ್ನ ಏನ ಅನ್ಪಾರೆ ಎಂಕ್ಲೊಂಜಿ ಬಾರಿ ಕ್ಯೂರಿಯಾಸಿಟಿ ದುಲ್ಲ ಒಂಜಿ ಬಾರಿ ಎಡ್ಡೆ ಮೂವಿ ಬೈದು ನನ್ನ ಪನೊಂದುಲ್ಲೇರು ಅಂಚೊಂಜಿ ನಮ್ಮ ತುಳು ಪಿಕ್ಚರ್ಗೆ ಒಂದು ಸಪೋರ್ಟ್ ಮಾಡ್ಬೇಕಂತ ಬೈದ ಎಂಕ್ಲಿತ್ತ ಒಂಜಿ ಬಾರಿ ಒಂಜಿ ಹುಮ್ಮಸ್ಸುಡುಲ್ಲ ತೂಡು ಎಂಚಾಪನ ಅದೇ ಮನುವನ್ನ ಮಸ್ತ್ ಖುಷಿದ ವಿಷಯ ಒಂದು ಇಸ್ರೇಲ್ಗೆ ತುಳು ಪಿಕ್ಚರ್ ತಗೊಂಡ ಬೊಕ್ಕಲ್ಲ ಖುಷಿದ ವಿಷಯ ಅವಲ ಇನಿ ರೂಪೇಶ್ ಶೆಟ್ಟಿನ ನಮ್ಮನ ಸುನಿಲ್ ಶೆಟ್ಟಿ ಲವ್ಲೇರು ಅಂಚಾದಿಪ್ಪನಾಗ ಆ ಫಿಲ್ಮ್ನ ತೂವರಣಿ ಜೈ ಬನ್ನಾಗ ಮಾತಿರಕ್ಲ ಜೈ ಜೈ ಫುಲ್ಲು ಜೈ ನಮ್ಮನೊಂಜಿ ತುಳು ಪಿಕ್ಚರ್ದ ನೆಕ್ಸ್ಟ್ ಲೆವೆಲ್ಗೆ ಹೋಗ್ತುಂಡು ಏಪಲ ಕಾಮಿಡಿ ತಗೊಂಡಿತ್ತ ಈ ಸರ್ತಿ ಒಂಜಿ ನೆಕ್ಸ್ಟ್ ಸ್ಟೆಪ್ಗೆ ಹೋಗ್ತುಂಡು ಒಂಜಿ ಎಕ್ಸ್ಪೆಕ್ಟೇಷನ್ ಉಂಡು ಇತ್ತೆ ತೂವೋಡು ಎಂಚೊಂಡುಂದು ಮತ್ತೆ ವೈಕ್ಲ ನಮ್ಮ ಜೈ ಬನ್ಕ ಜೈ ಕ್ಯೂರಿಯಾಸಿಟಿ ಬೈದ ಮಸ್ತ್ ಕ್ಯೂರಿಯಾಸಿಟಿ ಅಂಚೆನೆ ತುಳು ಪಿಕ್ಚರ್ ಇತ್ತ ಒಂಜಿ ಇಂಟರ್ನ್ಯಾಷನಲ್ ಲೆವೆಲ್ ರೀಚ್ ಆವೊಂದುಂಡು ಇಲ್ಲಿ ತುಂಬ ಖುಷಿ ಆವೊಂದುಂಡು ಅಂಚೆ ನಮ್ಮ ಜೈ ಪನೊಂದುಲ್ಲ ಜೈ ತುಳುನಾಡು ಎನ್ನ ರಿವ್ಯೂ ಪಿಕ್ಚರ್ ತೂದಾಯ್ ಬೊಕ್ಕ ಕರೆಕ್ಟ್ ಬೇರೆ ನಮ್ಮ ದಿನೇಶ್ ಅದೇ ಬಹುಶಃ ಜೈ ಪನ್ಪ ತುಳು ಚಲನಚಿತ್ರ ಬಹುಶಃ ಇನಿ ಕೆಲವೊಂಜಿ ದೇಶೋಡು ವಿಭಿನ್ನ ರೀತಿಯ ಪ್ರಚಾರ ಪಡುವೊಂದು ಇನಿ ಇಸ್ರೇಲ್ ದೇಶೋಡು ಎಂಕ್ಲೊಂಜಿ ಮಾತ ತುಳುವೇರಿಗೆ ತೂಪುನಂಚಿತ್ನ ಒಂಜಿ ಅವಕಾಶ ಕಲ್ಪಿಸದು ಕೊಡ್ತೇರು ಇಸ್ರೇಲ್ ಸ್ಟಾರ್ ಫ್ರೆಂಡ್ಸ್ ಮೊಕ್ಕಲ್ನ ಒಂಜಿ ಮುತಾಲಿಕೇಡು ಮೊಕ್ಕಲಿಗೆ ವಿಶೇಷವಾದ ಸೊಲ್ಮೆ ಸಂದೇಹಕ್ಕೆ ಮಂತೊಂದು ಜೈ ತುಳು ಪಿಕ್ಚರ್ಗೆ ನನಾತ್ ಇಂಚೆನೆ ತುಳು ಪಿಕ್ಚರ್ ನನಾತ್ ಬರೊಂದಿಪ್ಪಡು ಬಂಚಿತ್ನ ಶುಭ ಹಾರೈಕೆದ ಕೊಟ್ಟದು ಯಾನ್ ದಿನೇಶ್ ಫಸ್ಟ್ ಟೈಮ್ ಫಿಲ್ಮ್ ತೂಪನೆ ಇಸ್ರೇಲ್ ಎರಡನೇ ಸಲ ಅಂತ ಫಸ್ಟ್ ಸೂಫ್ರಮ್ ಸೋತು ಇನಿ ಇತ್ತೆ ಜೈ ಫಿಲ್ಮ್ ಬೈದಿ ತುಳು ಫಿಲ್ಮ್ ಫಸ್ಟ್ ಟೈಮ್ ಇದು ನಾನು ಕೂಡ ಈ ದಿನಕ್ಕೆ ಮಸ್ತ್ ವೇಟ್ ಮಾಡ್ತಂದ್ರೆ ಅದೇ ಇನಿ ಮಸ್ತ್ ಬರ್ತದೆ ಎಕ್ಸೈಟ್ಮೆಂಟ್ ಅಂದೆ ಮಾತೆಲ್ಲ ಬಾರಿ ಖುಷಿ ಇಟ್ಟು ಬೇರೆ ಪಾಪ್ಕಾರ್ನ್ ತಿನ್ನೊಂದಿಲ್ಲ ಮೂವಿ ತೋರೆ ಬೈದೇನೆ ಜೈ ಬಾರಿ ರೂಪೇಶ್ ಶೆಟ್ಟಿ ಅದೇ ಮೂವಿ ಸಪೋರ್ಟ್ ಮಾಡ್ಕೊಂಡು ತುಳು ಫಿಲ್ಮ್ ಯಾಪಲ್ಲ ನಮ್ಮ ಊರದ ಫಿಲ್ಮ್ ಅಂತ ಸಪೋರ್ಟ್ ಮಾಡ್ತಾರೆ ಬೈದು ವನಿತಾ ಕಲಾವಿದೆ ವನಿತಾ ಕಲಾವೇ ಇದ್ದಾರೆ ಪೂರ ತುಲೆಲ್ಲ ಉಳ್ಳೇರಿ ಪೂರ ಪಾಪ್ಕಾರ್ನ್ ಆಲ್ರೆಡಿ ಪಿಕ್ಚರ್ ಶುರುವಾರ ದುಂಬೆ ಇತ್ತು ಖಾಲಿ ಆದ್ರೆ ಏನು ಅನ್ಪಾರ ಫಿಲ್ಮದ ಬಗ್ಗೆ ಫಿಲ್ಮ್ ಜಾದವ ನೋಡು ಸ್ಟಾರ್ಟ್ ಆಯ್ತಜಿ ಇನಿ ಅದು ರಿಲೀಸ್ ಆಯ್ತು ಅಣ್ಣದೊಂದು ಉತ್ಸಾಹ ಜೋಶ್ ಫೋನಾಗ ಪನ್ಪ ಇದು ಬೊಕ್ಕ ತಿಕ್ಕಿಲೆ ಕೂಡ ಫಿಲ್ಮ್ ಆದ ತುಲೆ ಮೇರು ಉಂತು ಜೇರು ವನಸ್ ಮಲ್ಪಂದೆ ಬೈದೇರು ತುಲೆ ಮೇರ್ನ ಖಾಲಿ ಆಡು
ಇಲ್ಲ ಮಾತೆಲ್ಲ ಜವನಿಯರು ಭಾರಿ ಖುಷಿಟ್ಟು ಕಾತೊಂದುಲ್ಲೇರಿ ಫಿಲ್ಮ್ ತುವಾರೆ ಅಂಚನೆ ಸುಪ್ರತನ್ನೇ ಬೇದಿರಿ ನಮಸ್ಕಾರ ಭಾರಿ ಅಪರೂಪ ಫಿಲ್ಮ್ಗೆ ಜೈ ಸುನಿಲ್ ಶೆಟ್ಟಿಗೆ ಜೈ ಮಾತೆಲ್ಲ ತುಲೆ ಮೇರ್ನ ಮುಗ್ಗಿಯೊಂದು ಬತ್ತನ ಪಾಪ್ಕಾರ್ನ್ ಫಿಲ್ಮು ಎಂಚೆತ್ತನು ಫಿಲ್ಮ್ ಎಂಚೆತ್ತನು ಎಂಚೇತನ ಮೂವಿ ಎಂಚೇತನ ಕಾಣಲಿ ಸೂಪರ್ ಬಾರಿ ಒಂಜಿ ಎಡ್ಡೆ ಸ್ಟೋರಿ ಇತ್ತಿನ ಮೂವಿ ಕಾಮಿಡಿ ಉಂಡು ಅಂಚನೆ ಎಡ್ಡೆ ಒಂಜಿ ಸ್ಕ್ರೀನ್ ಪ್ಲೇ ಮಂತಿದ್ದಾರೆ ಬಾರಿ ಒಂಜಿ ಶೋಕೋದ ಪಿಕ್ಚರ್ ಅಂಚನೆ ಕಂತಿನ ಪ್ರಾವೆಲೆಗ್ಲ ಧನ್ಯವಾದಗಳು ಎಂಚುಂಡು ಮೂವಿ ಎಂಚುಂಡು ಫಿಲ್ಮ್ ಎಂಚೇತಂಡೆ ಫಿಲ್ಮ್ ಎನಿ ಕಮೆಂಟ್ ಸೂಪರ್ ಡಿಫ್ರೆಂಟ್ ಕೈಂಡ್ ಆಫ್ ಸ್ಟೋರಿ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಬರಂದಿಚ್ಚಿ ಬಟ್ ಅ ಗುಡ್ ಟ್ರೈ ಥ್ಯಾಂಕ್ ಯು ರೂಪೇಶ್ ಫಾರ್ ದ ವಂಡರ್ಫುಲ್ ಫಿಲ್ಮ್ ಮತ್ತೆ ಇತ್ತೆ ಪ್ರಿಪೇರ್ ಬೈತಿ ಬಟ್ ಪಂಡ್ರೆ ಸುಮಾರು ಉಂಟು ಬಟ್ ವಂಡರ್ಫುಲ್ ನಂಬರ್ 1 ಓಕೆ ಪಾಪ್ಕಾರ್ನ್ ಮುಗಿದೆ ಎಂಚೆತ್ತನು ಫಿಲ್ಮ್ ಸೂಪರ್ ಎಂಚೆತ್ತು ನನ್ನ ಫಿಲ್ಮು ಎಂಚೆಟ್ಟು ಫಿಲ್ಮು ನೈಸ್ ಎಂಚೆಟ್ಟು ಫಿಲ್ಮು ಶ್ರಮಿಕೆರೆ ಶೆಟ್ರೆ ನಂಗೆ ತರಪೈನೆಟ್ ಪಿಕ್ಚರ್ ದುಡ್ಡು ಕೊರ್ನೆ ಸೂಪರ್ ಎಂಚೆತ್ತನು ಫಿಲ್ಮು ಸೂಪರ್ ಎಂಚೆಟ್ಟು ಫಿಲ್ಮು ಫಿಲ್ಮ್ ಸೂಪರ್ ಡೂಪರ್ ದೂರ ಇಜ್ಜಿ ನಮ್ಮ ಕೊಟ್ಲದ ತುಳುನಾಡದ ಪಿಕ್ಚರ್ ಬಂದಾಗ ಅವೆಲ್ಲ ದೂರ ಇಜ್ಜಿ ಜೈ ತುಳುನಾಡು ಪ್ರಧಾನ ಎಂಚಾಡು ಫಿಲ್ಮ್ ಎಂಚಾಡು ಸೂಪರ್ ಅದ ಜೈಗೆ ಬ್ರಿಡ್ಜ್ ಅಕೇರಿಗೆ ಬ್ರಿಡ್ಜ್ ಆಂಡ್ ಪೂರ್ವ ಜೈ ಫಿಲ್ಮ್ ತೂದು ಮಾತೆರ್ಲ ಫಿಲ್ಮದ ಬಗ್ಗೆ ಚರ್ಚೆ ಮಾಡ್ತೊಂದುಲ್ಲೇರು ಮಾತ ಖುಷಿಟ್ ಮುಗುಳು ತೆಲಿಕೆಡು ಪೋಂದುಲ್ಲೇರು ಮಾತೆರ್ಲ ಸೊ ಅಂಚನೆ ಫಿಲ್ಮದ ಬಗ್ಗೆ ನಾನವರ ಕೊಡೊಂಜಿ ವಿಡಿಯೋಡು ನಮ್ಮ ಐತ ಬಗ್ಗೆ ಒಂಚೂರು ಪನ್ಕ ಸ್ಟೋರಿದ ಬಗ್ಗೆ ಸೊ ಇಂಚ ಆಂಡಂದು ಬಟ್ ಮಾತಾಡಕ್ಲ ಖುಷಿ ಆಂಡು ಫಿಲ್ಮ್ ತೂದು ತುಲೆ ಫಿಲ್ಮು ಪುರ ಅದು ಪೂರ ಪೋಂದುಲೇರು ಒಂಜು ಕೋಡಿಡು ಬರ್ಸ ಅಂಚಾದ ಜನ ಕಮ್ಮಿ ವೈದ್ಯ ಗಾಯ ಬಂದ ಚಾಲಿ ಉಂಡು ಸೊ ಅವೇಕೋಸ್ಕರ ಅಕ್ಷಯನ ಫಿಲ್ಮ್ ಬಾರಿಸಿ ಹೋಗಿದ್ದೀನಿ ಟ್ರೈಲರ್ ಎನ್ನೆ ಪಿಕ್ಚರ್ ಒಂದು ಸಾಧಾರಣ ಅಂದ್ರೆ ಅಂಡ ಫಿಲ್ಮ್ ಸೂಪರ್ ಇತ್ತು ಬಾರ್ ಲೈಕ್ ಇದೆ ಯಾನ್ ಆಜಿ ವರ್ಷ ತುಂಬು ಪಣಂಬೂರು ಫೆಸ್ಟಿವಲ್ ಜಡ್ಜ್ ಆದಿತ್ತೆ ಅಪ್ಪಗ ಅದ್ವಿತಿ ಶೆಟ್ಟಿ ಎನ್ನೊಟ್ಟಿಗೆ ಗೆಸ್ಟ್ ಆದಿತ್ತೇರು ಇನ್ಯಾರು ಥಿಯೇಟರ್ ಅಂತೂ ನಾಗ ಬಾರಿ ಖುಷಿ ಅಂಡ ಸೂಪರ್ ಇತ್ತು ಮೂವಿ ಸ್ಪೆಷಲಿ ರೂಪೇಶ್ ಶೆಟ್ಟಿಗೆ ಥ್ಯಾಂಕ್ ಯು ಪನ್ಪ ಈ ತೆಡ್ಡೆ ಇಂಟರ್ವಲ್ ಒಂಜಿ ಯಾರು ಇಮೋಷನ್ಸ್ ಮಸ್ತ್ ಇಮೋಷನಲ್ ಇತ್ತು ವೆರಿ ಗುಡ್ ಮೂವಿ ಆಲ್ ದ ಬೆಸ್ಟ್ ಇರ ಟಿಕೆಟ್ ಫ್ರೀ ತಿಕ್ಕಿತ್ತು ನೈನಿ ಪಂಡ ಇನ್ನು ಫ್ರೆಂಡ್ ಅಂಚನ ಯಾನೋಲ್ಲ ಫ್ರೆಂಡ್ ನಕ್ಲು ಉಲ್ಲೇರು ಬಂಡ ದಿರೇಗೋಲ್ಲ ಫ್ರೀ ಆಂಡ್ ಅದು ಇರಗೆಂಜಾಂಡು ಫಿಲ್ಮು ಸೂಪರ್ ಮೂವಿ ವೆರಿ ಗುಡ್ ಮೂವಿ ರೂಪೇಶ್ ಅಣ್ಣರೇ ಮಸ್ತ್ ಎಡ್ಡೆ ಆತಂದು ಸ್ಪೆಷಲ್ ಎಂಟ್ರಿ ನಮ್ಮ ಸುನಿಲ್ ಅಣ್ಣನ ಎಂಟ್ರಿ ಅಣ್ಣ ಮಿಸ್ ಯು ಲಾಟ್ ಥ್ಯಾಂಕ್ ಯು ಫಾರ್ ದ ಎಂಟ್ರಿ ಕರೆಕ್ಟ್ ಅರವಿಂದ್ ಗೋಳರ್ನಲ ಎಡ್ಡೆ ಸೂಪರ್ ಎಡ್ಡಾಯ್ತು ನೋಡಿ ತುಲೆ ಮಾತಾಡ್ಲಿತ್ತೆ ಪೋರೆಗೆ ಚುರುಟುಗ ಕಾತೊಂದುಲ್ಲೇರು ಸೊ ಅಂಚನೆ ಬೇರೊಂಜಿ ಪಿಕ್ಚರ್ ತುಯ್ಬೊಕ್ಕ ಪಂತೇರೆ ಕಮೆಂಟ್ ಅಣ್ಣ ಫಿಲ್ಮು ಈರೆ ಕಡೆ ಪಂತಾರೆ ಪಿಕ್ಚರ್ ತುಯ್ಬೊಕ್ಕ ಅನ್ ಪನ್ಪೆ ಅಂದ ಹನ್ನೊಂದು ಎಕ್ಕಡ ಅದು ಗೊತ್ತಾಗಿತ್ತು ತೂನಾಗ ಮಸ್ತ್ ಖುಷಿ ಅಂದ್ರಿ ಸೂಪರ್ ಆದಿತ್ತು ಅದೇ ಟೂಲಿ 100 ಡೇಸ್ ಪಕ್ಕ 100 ಡೇಸ್ ಪಕ್ಕ ಪನ್ಪೇರೆ ಸೊ ಅಂಚನೆ ನಮ್ಮ ತುಳು ಫಿಲ್ಮ್ ಆವಡು ಕನ್ನಡ ಫಿಲ್ಮ್ ಆವಡು ಇಸ್ರೇಲ್ಗೆ ಮೇಯ್ನ್ ಕೊರಪನಾರ ಬೇರೆ ಸೊ ಬೇರೆಡೆ ಪಿಕ್ಚರ್ದ ಬಗ್ಗೆ ಸಂದೀಪನ ಪಿಕ್ಚರ್ ಎಂಚಾಂಡಿರೆಗೆ ತೊಂದರೆ ತೂಲಿ ಎಂಚಾಂಡು ಮೇಡಮ್ ಇರಾಗ ಫಿಲ್ಮ್ ಎಂಚಾಂಡು
ಲೈಕ್ ಅಡೆ ಕಾಮಿಡಿ ಪುರ ಅಂದೆ ಈರೆಗೆ ಕಾಮಿಡಿ ಮಸ್ತ್ ಇರ್ತದೆ ಅದೇ ನಿಖಲು ತೂಪನಕ್ಲೆಗೆ ಏನು ಅನ್ಪಾರ ನಾನು ತೂವಲ್ಲಿ ಉರುಡು ಮಸ್ತ್ ಜನ ಇನಿ ರಿಲೀಸ್ ಆಯ್ನ ಮೆಸೇಜ್ ತೂಪನಕ್ಲೆಗೆ ಏನು ಅನ್ಪಾರ ನೆಕ್ಸ್ಟ್ ಥಿಯೇಟರ್ ಪೋದು ತೂಪನಕ್ಲೆಗೆ ತೂವಲಿ ಪೋದು ತೂಲೆ ಫಿಲ್ಮ್ಗೂ ಪ್ರೋತ್ಸಾಹ ಕೊರ್ಲೆ ಸಪೋರ್ಟ್ ಮಾಡ್ಲಿ ಅಂಚನೆ ಮಾತಿರ್ಲ ಪೋರ ಪಿತಾಡೊಂದು ಲೇರೆ ಚಲೋ ಅಂಜನ ಕೊಡೊಂಜಿ ವಿಡಿಯೋ ತಿಕ್ಕಗ ಮಾತಾರಿಗ್ಲ ಬಾಯ್ ಬಾಯ್ ಗುಡ್ ನೈಟ್ ಶುಭರಾತ್ರಿ ಅಂಜನೆ ಏರ್ ಮಾತಾ ಫಿಲ್ಮು ಜೈ ಫಿಲ್ಮು ನಿಕ್ಲೆನ ಕೈತಲ್ದ ಥಿಯೇಟರ್ ಪೋದು ತೂಲೆ ಫಿಲ್ಮುನು